ಸೊ ನಮ್ಮೊಟ್ಟಿಗೆ ನೀ ರಕ್ಷಣ್ ಮಾಡೋರು ಇಲ್ಲೇರಿ ನಿಕ್ಲೆ ಮಾತಾ ಗೊತ್ತಿತ್ತಿರಂಚನ ಪುದಾರ ಗೊತ್ತಿತ್ತಿರಂಚನ ಮೋನೆ ಆಂಡ ತುಳು ಸಿನಿಮಾಡು ಭಾರಿ ಕಮ್ಮಿ ಸಿನಿಮಾಡು ಎಲ್ಲ ಪಾತ್ರ ಮಲ್ತಂದು ಬತ್ತಿನಾರು ಇನಿ ಬಹುಶಃ ಖುಷಿ ಆಂಡು ಬಂದು ಎನ್ನುವ ಹೆಂಗೆ ಪರ್ಸನಲಿ ಹೆಂಗೆ ಖುಷಿ ಆತಂದು ದಯಪಂಡ ಒಂಜಿ ಪ್ರತಿಭೆಗೆ ಸರಿಯಾಯಿನ ಅವಕಾಶ ತಿಕ್ಕದು ನೀನು ಸೊ ಅವು ನಿಕ್ಲೆ ಸ್ಕ್ರೀನ್ ತೂವಲಿ ಸೊ ರಕ್ಷಣ್ ನಮ್ಮೊಟ್ಟಿಗೆ ಇಲ್ಲೇರಿ ಬಲೆ ಎರಡೇ ಪಾತ್ರ ರಕ್ಷಣ ಎಂಚ ಫೀಲ್ ಆಗೊಂಡಿತ್ತು ಖುಷಿ ಆಂದು ನಾವು ಇರ್ ಪನ್ಲಕನೆ ಎಲ್ಲೆಲ್ಲಿ ಕ್ಯಾರೆಕ್ಟರ್ ಮಂತೊಂದು ಬತ್ತಿನಿ ಇನ್ನು ಪಿಲಿ ಪಂಜಡ್ ಒಂಜಿ ಎಡ್ಡೆ ಕ್ಯಾರೆಕ್ಟರ್ ತೆಕ್ಕದಂಡೆ ಈಗ ಸುರುಕಾದ ಯಾನು ರಮೇಶ್ ರೈ ಕುಕ್ಕೋಳಿ ಸರ್ಗೆ ಥ್ಯಾಂಕ್ಸ್ ಪನ್ಪೆ ಅಂಚನೆ ನಿರ್ದೇಶಕರು ಭರತ್ ಶೆಟ್ಟಿ ಅಂಚನೆ ಪ್ರೊಡ್ಯೂಸರ್ ಬಾರಿ ಖುಷಿ ಆಪುಂಡು ಏನನ್ನು ಸ್ಕ್ರೀನ್ ತೂಯ್ಯಾರೆ ಯಾವಣ್ಣ ಸುಮಾರು ಸಮಯ ದಿಂಚ ಟ್ರೈ ಮಂತೊಂದಿತ್ತೆ ಬಟ್ ಅವೇ ಒಂಜಿ ಕಂಟಿನ್ಯೂ ಒಂಜಿ ಮುಖ್ಯ ಪಾತ್ರ ಅಭಿನಯ ಮಂತಿನ ನಂದು ಮೂಜಿನ ಸಿನಿಮಾ ಕನ್ನಡ ಒಂಜಿ ಸಿನಿಮಾ ಅಂತಿತ್ತೆ ಐದಕ್ಕ ತುಳುಟು ಧರ್ಮಚಾವಡಿ ಬೊಕ್ಕ ಪಿಲಿ ಪಂಜ ಧರ್ಮಚಾವಡಿ ಜಾಸ್ತಿ ಅವು ಈರ್ಪ ನೋಡಿ ಎಂಚ ಅಂತ ಹೆಂಗೆ ಗೊತ್ತುಜಿ ಅದೇ ಥ್ಯಾಂಕ್ ಯು ಸೋ ಮಚ್ ರಿಕ್ವೆಸ್ಟ್ ಈ ಮಾಧ್ಯಮದ ಮುಖಾಂತರ ಮಾತೆರ್ಲ ದಯಮಂತ ನಮ್ಮ ಪಿಲಿ ಪಂಜ ಸಿನಿಮಾ ತೂಲೆ ನಿಖಲ್ ತೂದು ಗೆಂದಾರಂಡ ಎನ್ನಂಚಿನ ಎಲ್ಲೇ ಪ್ರತಿಭೆಲೆಗೆ ನಾನಾತ ಅವಕಾಶ ದಿಕ್ಕೊಂಡು ಹೊಸ ನಿರ್ದೇಶಕರು ಹೊಸ ನಿರ್ಮಾಪಕರು ದಯಪನ್ನಾಗ ನಮ್ಮ ತುಳು ಕತೆ ಪತ್ತೊಂಬೈದೇರು ಸುಮಾರು ವರ್ಷದಿಂದ ಚಮಲ್ಪೊಂಜಿ ಬುಲಿ ಪೂಪುಂಡು ಏಪಲ್ಲ ಕತೆ ಮನ್ಪುಲೆ ಎಂದು ಸೊ ಕತೆ ಒಂಜಿ ಮಂತದ ಸೊ ಕತೆಗೆ ಆ ತೂಲೆ ನಿಖಲ್ ಸಪೋರ್ಟ್ ಮಮ್ಲೆ ಕತೆಗೆ ಒಂದು ರಿಕ್ವೆಸ್ಟ್ ಮಂತೊಂದುಲ್ಲೆ ಈ ಮಾಧ್ಯಮದ ಮುಖಾಂತರ ಸೊ ಥ್ಯಾಂಕ್ ಯು ಸೋ ಮಚ್ ಹಿರೇಗಲ ಥ್ಯಾಂಕ್ಸ್ ನಮಗೆ ಸಪೋರ್ಟ್ ಮಾಡ್ತೀನಿ ಥ್ಯಾಂಕ್ ಯು ಸೊ ಮಚ್.